ಡೈರಿಡೆ ಕುಡಲ ತೆಲಿಪುಗ ಈ ಪಂತುಗು ಕುಡರನಿಕಲೆ ಮಾತಿರಲ ಮೋಕಿಡದುಕೊಂದಲೆ ಒಂಜಿ ಅಭಿನಯ ಎಂಚ ಉಪ್ಪೊಲಿ ಅತ್ತಂದಾಡಿ ಎಂಚ ಉಪ್ಪೋಡು ಪಂಪಿನಾಗ ಒಂಜಿ ಎಡ್ಡೆ ಉದಾಹರಣೆ ಅದುಲ್ಲೇರೆ ನಮ್ಮ ಪೆರ್ಮೆದ ಕಲಾವಿದೆ ದೀಪಕ್ ರಾಯ್ ಅರೆಗೊಂಜಿ ಮಲ್ಲ ತಾಟಿಗೆ ಒಟ್ಟಿಗ ಅದ್ಭುತವಾಯಿನ ಒಂಜಿ ಪ್ರತಿಭೆ ಯಾನ್ ಖಂಡಿತವಾದ ಕಲ ಬಗ್ಗೆ ಪಾತೆರೆ ಉಪ್ಪುನಕುಲು ನಮ್ಮ ತೀರ್ಪುಗಾರ್ಯರು ಎತ್ತೆ ಸುರುಕಾದ ವಿಜಯನಾಥ್ ವಿಠಲ್ ಶೆಟ್ರು ಎಂಚಾಡು ಮಕ್ಕಳನ್ನ ಲಕ್ಕದಂತದು ಅಭಿನಂದನೆ ಪನೊಂದುಲ್ಲೇರು ಇನ್ನೊಂದು ವಿಶೇಷమైన ಲಕ್ಷಣ ఈయన యాక్టింగ్ తోనిచ్చింది పన్న ఈయన క్లాస్ ఇస్తున్నట్టు లాట్ ఆఫ్ ఇంగ్లీష్ లాట్ ఆఫ్ క్లాస్ వాಸ್ లాట్ ఆఫ్ ಎಕ್ಸ್‌ಪೀರಿಯನ್ಸ್ ತೋನಿ ಇತ್ತು ಬಾರಿ ಶೋಕ್ ಮಾಡ್ತಾರೆ ಬಾಕಿ ತಕೊಲ್ಲ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ಈಯನ ಬುಡಿ ಲಾನ ಪುತ್ರಿಚಿನೆ ರಾಜೇಶ್ ಸೊ ಶಿ ಆಲ್ಸೋ ಡಿಡ್ ಅ ವೆರಿ ಗುಡ್ ಜಾಬ್ ಅಂಡ್ ಸೂಪರ್ಬ್ ಇನ್ ದ ಸ್ಕ್ರಿಪ್ಟ್ ವಾಸ್ ಸೂಪರ್ಬ್ ಎನ್ನಲೆ ಕೊಡೋ ಈತನಿಕಲ್ ಪರ್ಫಾರ್ಮೆನ್ಸ್ ಒಂದು ಪೂರ ದ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ನಿಕಲ್ಲ ಮಸ್ತ್ ಗ್ಯಾಪ್ ಇಡ್ಲಾವಲ್ಲ ಪನ್ನಗ ಬಾಕಿ ಮಸ್ತ್ ಗ್ಯಾಪ್ ಮಸ್ತ್ ಇಂಪ್ರೂವ್ಮೆಂಟ್ ತೋದಿದ್ದು ಬಾಕಿ ದಕ್ಲಿಗಿತ್ತು ಒಂಚೂರು ಪೋಡಿಗೆ ಅವನಿಕಲ್ ಈ ಪ್ರೋಗ್ರಾಮ್ ತೋದು ಖಂಡಿತ ಕಾಂಪಿಟೇಷನ್ ಸೂಪರ್ ಆಕ್ಟ್ ಅಂಡ್ ವೆರಿ ವೆಲ್ ಡನ್ ಸ್ಕ್ರಿಪ್ಟ್ ವಾಸ್ ನೈಸ್ ಪಂಚಸ್ ವಾಸ್ ನೈಸ್ ಈರ್ನ ಆಕ್ಟಿಂಗ್ ವಾಸ್ ಮೈಂಡ್ ಬ್ಲೋಯಿಂಗ್ ಥ್ಯಾಂಕ್ ಯು ವೆರಿ ಮಚ್ ಆಲ್ ದಿ ಬೆಸ್ಟ್ ಸ್ವಲ್ಪ ಗುರುವಣ್ಣ ಎರಿಗಿಂಚ ಸ್ಕ್ರಿಪ್ಟ್ ಸೂಪರ್ ದೀಪಕ್ ಇರದ ಆಕ್ಟಿಂಗ್ ಹಿಡಿದು ಸೂಪರ್ ಲೈಕ್ ಡೈಲಾಗ್ ಡೆಲಿವರಿ ಅವಾರ್ಡ್ ದ ಪರ್ಫಾರ್ಮೆನ್ಸ್ ಅವಾರ್ಡ್ ಒಯ್ತೊಂಬೋತಾರೆ ಹೊರ ಇರೇನು ತಗೊಂಡಿತ್ತಿನ ಮಾತ್ರ ಇರೇನು ತಗೊಂಡು ಎಪ್ಪೋಡು ಕಣ್ಣದೆ ಪರ ಒಂದುಜಿ ಆಗಿಡ್ದ ಪಕ್ಕ ಅರೇಂಜ್ ಮ್ಯಾರೇಜ್ ಅವಲ್ಲ ಸಾಲಿಡ್ ಆದದ್ದು ಅವು ಯಾವ ಫಸ್ಟ್ ಟೈಮ್ ಕೇಂದ್ರಜಿ ಅರೇಂಜ್ ತುಳುಟ್ ಅವು ಆತ ಶೋಕ್ ಯೂಸ್ ಆಪಿನ ಅಂದ್ ಫಸ್ಟ್ ಟೈಮ್ ಕೇಂದು ವೆರಿ ಗುಡ್ ಎನ್ಲೆ ಕೊಡು ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಆಗ್ತದೆ ನಾವು ಸ್ವಲ್ಪ ಐತೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ವಿಜಯಣ್ಣೆ ಗುರುವಣ್ಣೆ ಪಂಡಿಲೇಕ ದೀಪಕ್ ರಾಯ್ ಮೈಂಡ್ ಬ್ಲೋಯಿಂಗ್ ಪರ್ಫಾರ್ಮೆನ್ಸ್ ಇತ್ತೆ ಒಂಜಿ ಕ್ಯಾರೆಕ್ಟರ್ ದ ಮ್ಯಾನರಿಸಮ್ ಅನ್ಪುನಾಗ ಪ್ರತಿ ಒಂಜಿ ನಾರ್ಮಲ್ ದ ಈಜಿಂದ ಹೈಪರ್ ಎಕ್ಸೈಟೆಡ್ ಮ್ಯಾನರಿಸಮ್ ಅನ್ಪೇರು ಈರ್ ಅಂಡರ್ ಮಂದರ್ ಹೈಪೋ ಮಂದರ್ ಪಂಡ ಯು ಹ್ಯಾವ್ ಕಂಟ್ರೋಲ್ಡ್ ಯುವರ್ ಟಾಕ್ಸ್ ಬಾರಿ ಸ್ಲೋ ಮೂಮೆಂಟೆಡ್ ಎನರ್ಜಿ ಇಜ್ಜಂದಿನ ಒಂಜಿ ಅವು ಈತ್ನೆಟ್ಟ ನೊಬಡಿ ಹ್ಯಾಸ್ ಇವನ್ ಥಾಟ್ ಅಬೌಟ್ ಇಟ್ ಈ ಕೈಂಡ್ ಆಫ್ ಮ್ಯಾನರಿಸಮ್ ಸೂಪರ್ಬ್ ಈರ್ನ ಫೈನಲ್ ಒಂಜಿ ಅಜ್ಜಿನ ರೋಲ್ ತೂದು ದಟ್ ವಾಸ್ ದ ಬೆಸ್ಟ್ ಬಟ್ ದಿಸ್ ಒನ್ ಐ ಸ್ಟಿಲ್ ಫೀಲ್ ಇಟ್ ಇಸ್ ಬೆಟರ್ ದಿಸ್ ಇಸ್ ಬೆಟರ್ ಸ್ಟಾರ್ಟಿಂಗ್ ಒಂಚೂರು ಸ್ಲೋ ಪೋಂಡಲ್ಲ ಬೊಕ್ಕ ಮಾತ್ರ ಕಂಟಿನ್ಯೂಸ್ ಪಂಚಸ್ ಕೊರೊಂದಿತ್ತಾರೆ ಗಾಡಿ ಇಟ್ ವಾಸ್ ಲೈಕ್ ನಿಮಿಷಗೊಂಜಿ ಪಂಚ್ ಅಂದ್ ಉದ್ದಾಗ್ಲ ಪೋತುಂಡು the whole performance was good. Throughout it was good. Script was good. Prati onji presentation la bari shok potundu. Even the acting of all the three. Even the TV anchor. Hats off. Nice performance. All the three good performance. Total entertainment. With a punch of every 30 seconds gonji punches kurundu. Super performance. Rashima Alwa. The act was complete from start to finish. Bari like it, and everything was so good. Deepak Irna acting is just mind blowing. Bari like it, and I think you're such a versatile actor. I think any role Namma, it's given to you. You just act it out and just show your talent. Bari like it, and all three of y'all in a Kandani Buridida relationship. After 10 years, if you all could stay like that, that's great. And listening to her songs every day. Bari like it then. Thank you. ಸೊಲ್ಮೆಲು ಮಕ್ಕಳಿಗೆ ಇನಾಮ್ ಬರ್ಪುಡ ಇಜ್ಜ ಅವನೇ ನಮ್ಮ ತೀರ್ಮಾನಕಾರರ ಬುಡ್ಕ ಖಂಡಿತವಾದ್ಲ ಒಂಜಿ ಪಾತೆನಂದು ಪನೋಲಿ ಮಾತೆರ್ನಲ್ಲ ಉಡಲ್ಗೆ ಅಂತದಾರೆ ಐಕಾದ್ರ ಒಂಜಿ ಮಲ್ಲ ತಾಟಿ ಬಟ್ಟುಗ ಅಭಿನಂದನೆ ಬಂತ